ಅಂಚೆ ಹೆಂಗ್ ಕಾಂಡೆ ಅಂತ ಬಂಜಿ ಬಾಂಡ ಖಾಲಿ ಪುಣ್ ಇಂಜಿನ್ ದಾದಾಪುಣ್ ಗೊತ್ತು ನಿಜನ ಸೀಸಾ ಪುಣ್ ಇಂಜಿನ್ ಹೋಯ್ತಾ ಇಂಜಿನ ಬೈಕ್ ಇಂಜಿನ ನಮ್ಮ ಬಂಜಿದ ಉಲ ಇಲ್ಲ ಬೈಕ್ದ ಲೆಕ್ಕನೆ ಉಂಟು ರೈಡ್ ಮಲ್ತು ಮಲ್ತು ಅಲ್ಲ ಡೋರ್ ಓಪನ್ ಉಂಟು चलो भाव चलो चलो ಕ್ಲಚ್ ಸೆಟ್ಟಿಂಗ್ ಮಾಡ್ಬೋದು ಮಾರ ಏನಾಯ್ತು ಕ್ಲಚ್ ಅತ್ತ ಪ್ಲೇ ಆಯ್ತು ಉಂಡು ಆಯ್ತು ಪ್ಲೇ ಬೋರ್ಡ್ ಆಯ್ತು ಅಂತ ಪ್ಲೇ ಬೋರ್ಡ್ ಅಲ್ಲ ಪೂಜಿ ಪ್ಲೇ ಇಲ್ಲ ಅಂದ್ರೆ ಟೈಟಾರ್ ಓಕೆ ಗುಡ್ ಮಾರ್ನಿಂಗ್ ಪೀಪಲ್ ಎಂಗುಲಿತ್ತೆ ವಡೋದರಾಡುಲ್ಲ ಗುಜರಾತ್ ವಡೋದರಾ ಸೊ ಇನ್ನೆಂಗುಲು ನಮ್ಮ ಉದಯಪುರ್ ಬಂದಿಲ್ಲ ರಾಜಸ್ಥಾನ್ ಕಾಂಡದ ನಾಷ್ಟ ಅಣ್ಮಪ್ಪ ನಮ್ಮ ಫೇಮಸ್ ಫುಡ್ಗೆ ಪಾಪಡ ಪಾಪಡ ಬಂಡ ನಮ್ಮ ಊರ್ದು ಕಾರಗಡ್ಡಿ ಲೆಕ್ಕ ತಿಂದ್ರೆ ಏನು ಮಾತ್ರ ಆರು ಮಾತ್ರ ದಿನೇಶ್ ಬಾಬು ಮಾತ್ರ ತಿನ್ನಿ ಆರು ಒಣಸುಂಬಿ ಲೆಕ್ಕ ತಿಂಡ್ರೆ ಅವೇನು ಆಯಬೋದ ಏನ ಆಯಬೋದ ಬೀಟ್ ಮಾಡ್ಬಿಡು ಸೊ ಕೋಟದ ಎಪಿಸೋಡ್ನಾಗ ಇಷ್ಟ ಆದ ಉಪ್ಪು ಪೂರಾ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಸ್ತ್ ಜನದ ಕಮೆಂಟ್ಸ್ ಓದಿಯೇ ಲಾಸ್ಟ್ ವಿಡಿಯೋಡು ಫಸ್ಟ್ ವಿಡಿಯೋ ಸಾರಿ ಮಸ್ತ್ ಥ್ಯಾಂಕ್ಸ್ ಪೂರ್ವಕ್ಲಾಗಲ್ಲ ನಮ್ಮ ಬಾವನ್ ಮಸ್ತ್ ಜನ ಇಷ್ಟ ಮಲ್ತೀರಿ ಹಂಗಲ್ಲ ದಿನೇಶ್ ಬಾವನು ಗುಡ್ ಮಾರ್ನಿಂಗ್ ಗುಜರಾತ್ ಎಂಚ ಮಾರ ಈ ಪೋ ಮಾರ ಹೈದರಾಬಾದ್ ಮುಟ್ಟೆ ಮುಲ್ತಿರ್ದು ಮತ್ತೆ ಅಹಮದಾಬಾದ್ ಹೈದರಾಬಾದ್ ಏನ ಲಾಸ್ಟ್ ಬಾದ್ ಮಾತ್ರ ಓದಿನಿ ಸ್ಟಾರ್ಟಿಂಗ್ ಓದಿನಿ ಅಯ್ಯೋ ದೇವಾ ಏರಿಯೋ ಹೆಲೋ ಎಂಚಗೆ ಇರೋದವರೆಗೆ ಎಂಚ ನಮ್ಮ ಪಾಪಡ ಜಿನ್ನಿನ ಬರಂದಿಲ್ಲೇರ ಓಲೇರು ನಮ್ಮ ಅಣ್ಣ ಪೇರು ಟಾಯ್ಲೆಟ್ ಬೋರ್ ಬಂತೀರ ಆರಂಜಿ ಏತ್ತು ಪೋಪೇರು ಟಾಯ್ಲೆಟ್ ಮಾರ ರದ್ದು ಸರಿ ಹೋಗ್ತೀರ ರೂಮುಡು ಅರೆ ಇಂದು ಬಾಡಿ ಅವು ಬೇಬಿ ಅವೇನೇನು ಬಿಟ್ಟು ನ್ಯಾಪ್ಕಿನ ಅವು ಡೈಪರ್ಸ್ ಕಟ್ಟು ಡೈಪರ್ಸ್ ದಿನ ಗಂಟೆ ಕಟ್ಟು ಡೈಪರ್ಸ್ ಅದಕ್ಕೆ ಎದುರು 2.4 ಕಿಲೋಮೀಟರ್ ಲೆಫ್ಟ್ ಉಂಡವಣ್ಣ ಓಕೆ ಆ ಉಲಾದಲ್ಲಿ ರೋಡ್ ಹೋಗಿನ ಒಂದು ಲೈಕ್ ಹೈವೇ ಹೈವೇ ಲೈಕ್ ಆಂಡ ಅವು 16 ಕಿಲೋಮೀಟರ್ ಒಂದು ಶಾರ್ಟ್ ಪಂಡ ಒಂದು ಇಂಚ್ ಅತ್ತನೆ ದುಂಪು ಇಂಚ್ ಬೇರೆನೇ ಬಿಡ್ತಾನೆ ಅವು ಡೈರೆಕ್ಟ್ ಒಂದು ಡೈರೆಕ್ಟ್ ಸೀನರಿ ಬರಲ್ಲ ಆಯ್ಕೊಂಡದ ಮೂಲ ಗ್ರೀನರಿ ಬರಲ್ಲ ಆಯ್ಕೊಂಡು ಅಂದೆ ರೋಡ್ ಎಡ್ಡೆ ಒಂದು ಮೈಂಟೈನ್ ಬಂದಿರದೆ ಮರ ಬರೋ ಎಡ್ಡೆ ಉಂಟು ಏತು ಶೋಕನ್ ರೋಡ್ ಪುರ ನಮ್ಮ ಓಲ ಬೊಂಬೈ ಬರ್ತೀನಿ ಇದೇ ಮುಟ್ಟಲ್ಲ ರೋಡ್ ಏತು ಕ್ಲೀನ್ ಉಂಟು ಅವೇ ಸ್ಪೀಡ್ ಬ್ರೇಕರ್ ಲಜ್ಜಿ ಮೂಲ ಜಾಸ್ತಿ ಏನಣ್ಣ ಸ್ಪೀಡ್ ಬ್ರೇಕರ್ ಬರೋ ಬಾರಿ ಕಮ್ಮಿ ನಂದು ಸ್ಪೀಡ್ ಬ್ರೇಕರ್ ಹೆಜ್ಜೆ ಅಲ್ಪಲ್ಲ ಓಲಿತ್ತು ಬಾಂಬೆ ಜಿಮಿಡ ಓಲಿತ್ತು ಅಂತ ಲಾಯ್ಕೊಂಡು ಮಗ ಮೂಲ ಗಿಡ್ಪರ ಹಾಪುಂಡು ಅಲ್ಲ ಬಾಬುಜಿ ಮೂಲ ಬೈಕ್ ತಗೊಳ್ಳ 16 ರೂಪಾಯಿ ರಪ್ಪ ಮುಂದಲೇ ಎಂಜುಂಡು ಶೋಕೊಂಡದೆ ಮರವಲ್ಲ ಅಂತ ಅವೇ ಛೇ ತಿರ್ತು ಈ ಸೈಡ್ ಲೆಫ್ಟ್ ತುಲೆ ಬಾರಿ ಪೊರ್ಲುಂಡು ಯಾವತ್ತಲೆ ನಡು ರೋಡ್ ಬಂದಿದೆ ಮಾರ್ಲಿ
सचिन भाई, हाँ बोलो। रास्ता कैसा है राजस्थान का? सुपर। एकदम सुपर ना? हमारा गांव से बेटर है। और ट्रक वाले लोग भी अच्छा है, हाँ बहुत अच्छा है, ड्राइविंग सब अच्छा करता है। इधर आग। और खाना कैसा था? पापड़ी मुझे तो ठीक नहीं लगा, आपको कैसा था? मुझे अच्छा लगा, एकदम मस्त बढ़िया। मुझे तो ठीक नहीं लगा। मैंने और खाया मसाला डोसा, मैसूर मसाला डोसा। हमारा उड़पी का मसाला डोसा इधर भी मिल गया, लेकिन वो टेस्ट नहीं मिला। हाँ उड़पी का टेस्ट नहीं है। नहीं, इधर का मसाला डोसा मीठा था ना, हाँ थोड़ा मीठा था, मीठा मसाला डोसा। कुछ काम करने से पहले मीठा खाना चाहिए। हाँ इसके इवन लिए वो दिया। दाल था ना, वो भी मीठा था। अच्छा है, कोई भी काम करने से पहले मीठा खाना चाहिए। अन्नप्पा किधर? अन्नप्पा आ रहा है पीछे से आ रहा है। झाड़ सब अच्छा लगा इधर, हाँ ग्रीनरी पूरा ग्रीनरी। ग्रीनरी। चलो पोई पोई। अच्छा हम लोग बचपन में क्या? अच्छा हम लोग बचपन में थोड़ा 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 हंसते चलता था, पुनीता शंका था। रेड होप है। ओले राजस्थान में बड़ा बड़ा गाड़ी है। यहाँ का रिक्शा कैसा है? 3 व्हीलर ಅವು ಕಲ್ಲು ಬುಡ್ದಿಲ್ಲಕತ್ತೀನಿ ಕರ್ದ ರಿಕ್ಷಾ ಒಂಜಿ मस्त तुझे बहुत अच्छे। और क्या बोलते हैं बाकी सब? क्लाइमेट अच्छा है ना इधर का? हाँ weather? अभी राजस्थान एंटर करेगा ना, हाँ गर्मी लगेगा, नहीं तो बारिश आएगा। सब जगह गाय, उधर तो बारिश है राजस्थान में। गाय बहुत है इधर, गिरी गाय। क्या है उसका नाम, क्या है? गिरी गिरी गिरी। हाँ बहुत महंगा है। लेफ्ट में ले, लेफ्ट में ಅಣ್ಣ ಎದುರು ಲೆಫ್ಟ್ ಇದೆ ನೋಡುವೆ ರೋಡು. ಲೆಫ್ಟ್ ದೇ పోనా? ಎದುರು ಲೆಫ್ಟ್ ಉಂಟು. ನಮ್ಮ ಅವಲ್ದ ತುಂಜತಾ ಅವಲ್ದ ತುಂಡು ಇದ್ರದ್ದು ಅಂಚಿ ಫೋಟೋ ಸಿದೆ ಗೊತ್ತಂಡೆ ಒಂದು ಮೂಲ ಬತ್ತ ಲೆಫ್ಟ್ ಹೈವೇ ಅಂಡ. ಓಕೆ ಓಕೆ. ಅವು ಯಾಕಡ್ದ ಅಲ್ಪ ಡಿವಿಷನ್ ಇರ್ತದೆ ತುಲೈ ಲೆಫ್ಟ್ಗೆ ಅವ ಹಳ್ಳಿದ ರೋಡದ ಬೋಬಿನ್ ಅದು ಮುಂದೆ ಎಮ್ ಜಿ ದಾಕಲ್ಲ ಮುಲ್ ಲೆಫ್ಟ್ ಅಣ್ಣ ಬೇತನ ಬರೋದಿಲ್ಲ. ನಾನಾ ಕಂಟ್ರಿ ರೋಡ್ ತಿಕ್ಕೊಂಡು ಮರೆ ಒಂದು ಸ್ಟೇಟ್ ಹೈವೇನಾ ನ್ಯಾಷನಲ್ ಉಂಟು ನ್ಯಾಷನಲ್ ಹೈವೇ. ಒಂದು ನ್ಯಾಷನಲ್ ಬಲೆ ಟೋಲ್ ರೋಡ್. ಅಜ್ಜರೇ ಉಂತಲೇ. ಹಲೋ ಹಲೋ ಅಜ್ಜರೇ ಉಂತಲೇ. ಎಂಗ ಬಡ ಒಂದು ಮನೆ ಮಸಾಲ ಸಾರ್ದ ಬಂತ ತಿನ್ನಿದ ಐಕ್ಯ ಬಲ ಡ್ರೈವಿಂಗ್ ಮಾಡ್ಕೊಂಡಾಗ ಕರೆಕ್ಟ್ ಅವು ಏನದು ಕಾಂಡ ಅವು ಹಿಂಗೆ ಮಸಾಲ ಉಂದಾಯ್ತು ಈಗಲೇ ಬಂಡ ನೆರಿ ಅಂತ ಅನ್ಬಾರ್ದು. ಮಗ ಕಾಂಡೆ ಹಬ್ಬ ನಾನು ತಿನ್ಸಣ ಕಾಂಡೆ ಹಾಕದೆ ಹಬ್ಬಲ್ಲ ಬ್ರೇಕ್ಫಾಸ್ಟ್ ಮಲ್ಪನೆ ಮಲ್ಲಿ ಒಂದು ಹಚ್ಪ 50 ಕಿಲೋಮೀಟರ್ ಹಾಕದೆ ಚಾಪರೋಡು ಇದು ನಿಂಚನೆ ಕುಳ್ಳಿನಲ್ಲಿ ಬಾಕಿ ಹಬ್ಬ ಅವಲೆ ಅಂಚೆ ಎಂಕ ಕಾಂಡೆ ಒಂತೆ ಬಂಜಿ ಬಾಂಡ ಉಂಟದ ಖಾಲಿ ಪುಣ್ ಇಂಜಿನ್ ದಾದಾಪುಣ್ ಗೊತ್ತು ನಿಂಚಿನ ಸೀಸಾ ಪುಣ್ ಇಂಜಿನ್ ಹೋಯ್ತಾ ಇಂಜಿನ್ ಇದ್ರ ಇಂಜಿನ ಬೈಕ್ ಇಂಜಿನ ನಮ್ಮ ಬಂಜಿದ ಉಲ ಇಲ್ಲ ಬೈಕ್ದ ಲೆಕ್ಕನೆ ಉಂಟು ರೈಡ್ ಮಲ್ತು ಅಲ್ಲ ಡೋರ್ ಓಪನ್ ಉಂಟು ಯಾನ್ ತುಂಬಲ ಅಂಚಿನೆ വേറെ 10 ಗಂಟೆ ಜಾರಿ ಒರ್ಮಾರೆ 10 ಗಂಟೆ ಚಾಪಡ್ದು ಬೊಕ್ಕ ಸ್ಲೋ ಗಾಡಿ ಬೊಕ್ಕ ಹೋಗ್ಬೋದು ಇಂಜಿನ್ ಚಾಲ ಪಡ್ದು ಬೊಕ್ಕ ಅದು ಅದೇ ಗೊತ್ತನೆ ನಾನು ರಾತ್ರಿ ಲೈಟ್ ಬಿಟ್ಟು ತಂದದೆ ಪೋಪಿಲಕ್ಕೆ ಬಿಸ ತಿಂತಾರ ಅವು ಏನ ಮಾಡ್ತೀನಿ ನೀರೈಕ್ ಸಂಘ ಮಸನ ಪೂರ ಮಾಡಿ ತಿಂತಾರ್ರಿ ನರಕ ಅಚ್ಚ ಮಾತಲ್ಲ ತಿನ್ನೋಡು ಉಪ್ಪು ಮುಚ್ಚಿ ಖಾರ ತಿನ್ನೋಡು ಸೀಕ್ ಬರ್ಬೇಕು ಖಾಲಿ ನಿಂಗುನ ಅವು ಬಡ ಹೋಗ್ಬೇಕು ಲಾಸ್ಟ್ ಗೋಲು ಹೋಗು ದಾಲ್ ಆವಡ್ ನಮ್ಮ ಊರ್ದಲ್ಲಕ್ಕೆ ಗಂಜಿ ಚಟ್ನಿ ತಿಂತ ಗಂಜಿಲ ಅಲ್ಲ ಬಸ್ ಗಂಜಿ ಚಟ್ನಿ ಕೊಂಚ ಮೀನ್ ಫ್ರೈ ತಿನ್ನೆ ಭಾರಿ ಶೋಕು ತುಂಬದ ಜೀವಪುರ ಗಟ್ಟದ ತುಂಬದಕ್ಕೆಲ್ಲ ಜೀವಪುರ ಗಟ್ಟದ ಇದು ನಮ್ಮ ಮೊಬೈಲ್ ಅಂತ ಇಂಚಲ್ಲ ಆರ್ನ ಜೂವದಲ್ಲಿ ಜುಂಬೋತಿಲ ಗೆಜ್ಜ ನಮ್ಮ ಜೂವದನಾಗ ಮಲ್ಲ ಫ್ಯಾಮಿಲಿ ಪ್ಯಾಕ್ ತುಲಕ ಮ್ಯಾರ್ ಪ್ಯಾಕ್ ತುಲಕ ಓ ಮೆಲ್ಲ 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 ಏನು ಕೌ ಸ್ಲೀಪಿಂಗ್ ಮಲ್ದನ್ ಸ್ಲೀಪಿಂಗ್ ಅಂದ್ ಸಾಲದ್ದು ಮಜೆ ಇದೀನು ರೈಟ್ ಹೋಗ ಚಮ್ಮಿ ಇರೋಳ ಹೀರೋ ಎಕಡೆ ಬಂತೀನಿ ಏರ್ರೆ ರೆಕಾರ್ಡಿಂಗ್ ರೆಕಾರ್ಡಿಂಗ್ ಅಲ್ಲ ಕೃಷ್ಣಣ್ಣೆ ಅಲ್ಲ ಕೃಷ್ಣ ಹಲೋ ದಾದ ಕೃಷ್ಣ ಮಂಡಾಡಿಗೆ ಬಾರ್ದ ಅಣಜ್ಜ ಅಣ ಅಣ ಅಣ
ಹಣ ಇಲ್ಲ ನಹಿ ನೆಹಿ ಕೂಡ ಅಂಚಿ ಬೊಂಬೆ ಬಾಕ್ಸ್ ಉಂಟು ಬಿರೋಡು ಆ ಪೊರ್ನೆ ಮಾರಲ ಲೆಫ್ಟ್ ಉಂಡಾ ಪಾಡ್ ಲೆಫ್ಟೇ ಓಡುವಾಗ ಕಿಷ್ಟಪ್ಪಣ್ಣ ಬಂಟಾಯ್ ಅಲ್ಲ ಅವು ಹೆಂಗ್ ಬೋಡು ಓಹು ಅವು ಪಾಂಕ್ ಪಾಂಕ್ ಬೋಡ ಜಿತ್ತು ಬಾಡ ಮನ್ಪ್ಲೆ ಓಲೇರಾರು ಅಲ್ಲ ಪಿರಾಡ್ ಇಲ್ಲಿ ಮಗಳ ಯೂನಿಫಾರ್ಮ್ ತುರಿ ಮೊಲ್ತಾ ವೈಟ್ ಕಲರ್ ಏನೇ ಟ್ರಾಫಿಕ್ ತಗಲಿ ಒಂದು ಬೇತನೆ ಸ್ಟೈಲ್ ಬೊಂಬಾಯಿ ಸ್ಟೈಲ್ ಬೊಂಬಾಟ್ಲ ವೈಟಾ ಬತ್ತಾರಾ ಬಾವು ಮತ್ತೆ ವಿರೋಲ್ಲ ಯಾನು ಪ್ರಕೃತಿನ ಸವಿ ಒಂದು ಬರೋದಿಲ್ಲ ಏನ ಪ್ರಕೃತಿನ ಸವಿ ಒಂದು ಬರೋದಿಲ್ಲ ಅವಂಚ ಪ್ರಕೃತಿ ಏನ ಪಂಡರ ಪ್ರಕೃತಿ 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 ಏನೋ ಪ್ರಕೃತಿ ಅವೇ ರಂಚ ಬಂಡ ಪೊಣ್ಣ ಪ್ರಕೃತಿ ಬನ್ನಗ ಮೇಡ್ತುಲೆ ಸತ್ಯಮಾನ್ ನಡ್ಕೊಂಡ್ ನಡು ರೋಡ್ ಮರಲ ಸೆಂಟರ್ ದೀವಡ ಮಂಡ್ಯ ಹಾಕೊಂಡು ನಡು ರೋಡ್ ಬಂದು ನಡ್ತೊಂದು ಉರ್ಚರ ಆರಲ್ಲಿ ನಡುಕದೀವು ಏರ್ ದಾಂಟದೀನಿ ಓ ಕರ್ನಾಟಕ ವಾಲ ಮಾರ ಅಂಜನ ಉಡ್ಚರ ಅವ್ರ ಬಲ್ಲಿಂದ ನಮ್ಮ ಅಣ್ಣ ಪರಿಗೆ ಒಂಜಿ ಬಾಡ್ಲಿ ಆರು ಗಡಿ ಹಿಡಿಯೋ ಬೇರ ನಡುವು ಗೊತ್ತಿಲ್ಲ ಒಂಜಿ ಎನ್ನಿಗೆ ಡ್ರಾಪ್ ಮಾಡ್ಬೋದು ನಿಂಚನ ಹಲೋ ಅಲ್ಲ ಕೃಷ್ಣಣ್ಣ ಮಾತಾಡ್ನೋದೆ ಹಲೋ ಟೈಲ್ಸ್ ಬೈತಿನಿ ಏನ್ ಡ್ರೈವರ್ ಬಂದಿತ್ತೆ ಮಾರೆ ಮೂಲ ಉಂತ వచ్చింది ಒಂದು ಮೂಲ ಅಂತದೀನಿ ದಿನೇಶ್ ಅಣ್ಣ ಆ ಬಕ್ಕ ಏತ್ ಬಂಡಲ ಇಚ್ಚಿ ಭಾಷೆನಿ ಇಚ್ಚಿ అయితే పెట్రోల్ ఉండేట్టు పెట్రోల్ అత్త ఉచ్చర పోతారు అందు డౌటింగ్ అదే మూలే ఉందది కందితే ఏ పంతాడు ఇల్లడు ఉంతಲ್ಲ ಮೂಲ ಉಂತ వచ్చింది ನಾನು ಇಜ್ಜಿ ಬಂತೆ ಆಯಲ್ಲ ಮಾರಲ್ಲ ಮಂಡಸೆ ಬಜ್ಜ ಏರಿಯೋ ದಿನೇಶ್ ಅಣ್ಣ ಕಿಚಿಲ್ ಮಾಡ್ಕಣ ಕಿಚಿಲ್ ಕಿಚಿಲ್ ಮಾಡೋಣ ಕಿಲಿ ಕಿಲಿ ಎಂಚಾವದು ನಮ್ಮಲ್ಲ ಬೂರು ಗುಜ್ಜುಬೂರ್ಲಾಗ ರೋಡು ಒಂಜಿ ಪಾಡ್ನ ಪೆಟ್ಟುಗುಂಡದ ಪುದೆಲ್ಡು ಬರ ಬಲ್ಪುಡವು ಯಾಮಲ್ಪು ಯಾಮಾರ್ಲ ಬಲ್ಪರ ಅಂಚು ಬಲ್ಪುಗ ಪುದೆಲ್ಡು ದಿಕ್ಕುಜೆ ನಮ್ಮ ಬೇಗ ಯಾಮಲ್ಪು ಯಾಮಕುದನ್ನೇ ನನಗೆ ಗೊತ್ತಿಲ್ಲ Get you out of my mind. It's like I feel it for the first time. Been thinking about you all night. I've been searching for this all my life. You're just my type. I've been looking for a boy who can treat me right. Your dark hair with those eyes so bright. They look into my soul and it sparks my life. Can I take you there? Like it was the first time. Do you remember? Can I take you there? Back to when we felt like this was forever. Can I take you there? Like it was the first time. Do you remember? Can I take you there? You're all I need. Can I take you there? Can I take you there? For the wrong guys, they keep telling me it's alright. How could I be so blind? I've been searching for this all my life. You're just my type. I've been looking for a boy who can treat me right. Your dark hair with those eyes so bright. They look into my soul and it sparks my life. Can I take you there? Like it was the first time. Do you remember? Can I take you there? Back to when we felt like this was forever.
forever. Can I take you there? Like it was the first time. Do you remember? Can I take you there? You're all I need. Can I take you there?